सोडा आवाज पाटलेन के गिर पाटलेन गिरो हटते के अब ये करे मारते ये मुश्किल तो कोई गिर मनते चले अरे माता ಎದಿಗೆ ಮನೆ ಮತ್ತೆ ನೇಕಿ ಚಲೆ ತೊಲೆ ತಲ್ ವಾತ ನೇಕಿ ಅಂದ್ರು ಅದು ಮಾಸ ಇಲ್ಲ ಆಗ ಆನ್ ಲೆಕ್ಕ ಅಂದ್ಬಿಡ್ತೆ ಮತ್ತೆ ನಮ್ಮ ಸೂಡ್ ಮಕ್ಕೆ ಅವು ಗೊತ್ತಾ ಜರ ಹೊಡಕೆಲ್ಲ ಆಗರೋ ಫೋಟೋಗೆ ನಾನೇ ವಿಡಿಯೋನ್ ಕರೆಕ್ಟ್ ಅಂದು ಜರಸಿ ಹೊಡಕ ಕಟ್ ವೆಲ ನೀವೇ ಇದು ಇದೇವಲ್ ಮೇವಯ್ಯ ತೊಂದ್ರೆ ಬಾಜು ತಾಯದು ತಮಿಳ್ನಾಡಿನಿಂದ ರಾಮ್ ಟ್ಯಾಗ್ ಮಾಡಿ ಅದೊಂದು ಎಣ್ಣೆ करी कटू लटक में वड़क कटे उनके पत्रिका तक मनांत समझिनाक वाट अंतेरे वाता बतल पीस वाता बततलासी वाता बदनागुडल आता बत्सरिते वाता నాకు యాక్టివ్కి थोड़ा सा मैच तक को मामला चलते जी बोर मामले ना बोर मामले रे ओ मामले ना रे चले पूर मामले कर ले बात है पूर मामले पूरा ओ ना रे नमस्ते मामून वाले की मंत्र छोड़ दे के बोर भी मामले आराम से गाड़ी का नंद आगे चित्तर बामनी पूरा से पटका अपनी बेर हां पूरा से पटका अपनी बेर पाटला कहती मंदा ना कुटे मारता हाय मारता हाय अच्छा तेरे सर ये से मैं तो परसों बेटा ये साथ ही साथ बाल मरण की से बीवी चाली की से रमनी की itu di kasus memang कासूर सर भाई मके हां इंदक नागन बेस तो इंदक रेट तीन में पेपर कुल गत गत सर कासूर सर अन्नी मीटिंग तक से बात ए चले ने रोड कासूर ने बात करी हां कासूर सर बात नहीं मान सर पति कासूर सर दवा में काल सर बात
लघु कांदे पिरादे दस पिरादे दो कांदे वो रात अच्छा म्हणतात ते म्हणजे वेहेवालो ना जुमला राट रखने उरा लागू पंडित राजी ಡಿಂಗರಿ ಹರಿಯಂಗುಲ ಬೇರೆ ಸೊನ್ನಿ ಐತೆ ಆ ಕಟ್ಟಂಗಡಿ ಕಿಚನ್ ಮತ್ತಂಗೇನು ಬಂದು ಪೂಜೆ ಪೂಜೆ ಕುಪ್ಪಕ್ಕೀತ ಬೇರೆ ಸುರು ಮಕ್ಕಿಚಾರ ಬಾಳ ಕೂಡ कांडी पूरा पेकिंग दे म्हणता म्हणजे ताड म्हणजे पेकिंग नडो म्हणता केड़ा से वेसर म्हणता तान बची किसी तरवत जिम्मेदारी मी के बाद दिन तरन ठीक है अरे वाह तो ना बांधते किसी लोग मान के अच्छा चोकड मन गोरे गोरे तान चुडुडल डगुर की लागर की डगुर की चुडुडल बोले मो पाते वाइल कर रागा कारते मांगा असुना क्रास करे डगुर तान तो बत मारते ना आवಕು ಪಪ್ಪ ಈಗ ತೋರ್ ದೇವರಿ ಮತ್ತೊಂದು ನೋಡು एकदम ಪೆಡಗೊಂತ ಪಿಕ್ತಿರ್ತೆ ಸಲಲ್ಲ ತೋಳ್ತಂತೆ ಕಕ್ಕನೆ ಬಡ್ಕೊಂಡು ತೂಸ್ಬೇಕಿತ್ತು ನೋಡು ದೇವರಿ ಒಂದು ತಪ್ಪೆ ಕಾದೆ ಮುಂದೆ ಮಾಡ್ತಾರೆ ದೇವರಿ पेड़तो ಈ ನಾಟ್ನೋ ದೇವರಿ ಮಂದನ ವಾಕ್ಯ ಮಕ್ತಾ ಹೋದ ಇಂಕಟೋ ದೇವರಿ ವಿಚಾರತೆ ತೋಲ್ ये बोरा पर जाते ही सड़क लग ये दोंड मते उसी को हां छुटा के भी पहले फिर तमो को छुटा के चींदे केन बानो इतने काट के नींद की सी चार मार के माना तन तूस बाते थोड़ मके चल चलेगी दोंड की है नते के इतना कम वो न वे वाडत अपू आज आसु मोर सटने कासु ನನ್ನ ಇಂಜಿನಿಯರ್ ಮುಂದೆ ಬಂತು ಕಾಲ್ ಸರಿ आसुर सारी बात काल सारी बात ಅದು ಅರ್ಥ ಮಾಯೋ काल तरीके अंत का ढोल मुक्ति से वायवा मला आगे वाद ನಿಂದ ಕೂಸ್ಕಿಂತ ನೀವು मला सोड मागे की वाडे नीट कायदा सोड मागे की गमडी तो हाजे मा गमडी मला गमडी मुच्ची वायला करणे हां मुच्ची जाय बस पंपाई अबे गमत म्हणता अवेले मानता का बते थोडं करंट आहे कंबांगे म्हणून सांगेन मला रोता बाई जास्त रांजिंग सगळे म्हणतो दोखील बाने मानी म्हणता अंकी माक नाल विरगा एकदा इथे बाण दाखवतात कल्वे हांतो चलते कड़ेंकी चयनकी सीतागिन बलिकला मी खाता मायो कोया डायरेक्ट हला चलते रोतर वाले कल्वे हांतो चलते कड़ेंकी चयनकी सीतागिन बलिकला मी खाता मायो कोया डायरेक्ट हला चलते रोतर वाले जान वे नडी चालते बूट येऊन बूट पार के ना तो पर बताया ना मुप्पा रणा अंत मुप्पर अडुगु मोंते राई म्हणता म्हणता ठीक म्हणता नालू केविन गायला कंपल्सरी चले से वेकून पैसे नालू म्हणता हा गेवासे म्हणता की ते कीम की वेसो ಅದು ನೇಂಡ್ ವೇರಿಗಿರೆ ಸುಡ್ಸೆ ಮಂತಟು ಯಾವಕ್ ನಂಗೆ ಇಚ್ಚೋ ಮರ್ಮೆ ತುನ್ಸಿಗೆ ಮತ್ತರ್ ಬೋರೆ ದೋಸ್ತರು ಸೆ ಗುದ್ದು
जोडवी मात्र कंपल्सरी हो मत आदर आम्ही ಮತ್ತೆ ಕಿಂದೆ ಗಿರ್ದೋ ಸಂತೋರಿ ಬಡ ఏమంతా కిలో తాంబారి राम मन दूर वाली के वेलेंगे हां बाई के अरे मतलब उधर समझ क्या है गुंडे नंबर इच्छे से आधे काढ़े मला रमेदारन से रमेदारन दे मन अब रंडे मन रंड वेड़ी రెండు వరకు తాకంటారు సార్ బగ బగ చూడ ಅದು ಮತ್ತೆ ఇంక నాలుగు ನಾಲ್ಕು ಸೀನ್ ತೆರು కొన్ని ಜಾಗ ಅದೇ ಬತ್ತಿ ನಾಲ್ಕು ಬತಲ್కి ಇಂತ ಬದಿ ಗಮಿಡಾರ ಅಂತ ತಿಂತೆ 5.5 ನಾಲ್ಕು ಆತ मला आजी बंधू काकू बंधू म्हणताय ಅದು ಡೈರೆಕ್ಟ್ ಮಾತಾಡ್ತಾರೆ ಏನ್ ತಾತ ಆಗ ಸೀನ್ ತಮಿಂಗ ವಾತಿರು ಊರ್ಕೊಂಡು ಅದೇ ಜಾಗಲಿ ಬಿಡ್ಲೆ ಹತ್ತು ವಾತಿರು ಊರ್ಕೊಂಡು ಸೀನ್ ತಮ್ಮ ನಿಮ್ಮ ವರ್ಷಕ್ಕೆ 3 ವಾಸ ಪಾಜೆ ಇಟ್ಟೆ ಸೀನ್ ತಮ್ಮ ಅತ್ತನ ಮಾಡಿ ನಾಲ್ಕು ಕಪಡೆ ಪಡೆಲ್ವೆ ಅನ್ನೊಂಡೆ ಮಲ್ಲ ಪಜೆ ಆದಿ ಬಂದ್ರಿ ಕಾಕು ಸಾರು ಅಂತ ಮಜೆ ಬಾರಿ ಬಗ್ಗೆ ಬರಬರ ಅಂತ ಅವ್ರ ಕಪಡೆ ಮತ್ತೆ ಬೋನ್ ಸೀನ್ ತೆರ್ ನಾಲ್ಕು ಸೀನ್ ಬೋನ್ ಸೀನ್ ಅನ್ನೊಂಡೆ ಮಲ್ಲ ಬಾರಿ ಆಕ ಡಬಲ್ ವಾಟ ಅಂತ ಏರ್ ವಾಲಿ ನಾಲ್ಕು ಜಾಗ ಕೋನ್ ಕೈ ಕೋನ್ ಗೋಡಿ ಜಾಗ ಗೋಡಿ మట్టెలకు అవు మంత కడైకు తీర్ బోరే కేంద్ర వాయు పరే ఇంకే जरा ఇంత కేంద్ర వాయు మాగా దోసనాలు గిరే जरा केंद्र परे तने रब सोपने तान बता मेरे चले आग चुटुर बस मेरे मान जी फटाके al नम्मट जरा सेमड़े वाले पाजल बड़े नंबर येतला राडे येतात माग రెండు కపడే ಬೋನ್ ಸೀವ झालं होतं ఉంది पाजे पियन तान ತಂಗಲ್ तगेन ಹಾ अंते वी रंटिंग बोन सिंते बरोबर ಹಾ पाजे पियन तान अच्छा गवात बते दादा ಒಂದು कोय वी रंड कम बतल के तेरा रण ಜಾಸ್ತಿ वाले नंबर के ಸಿಂಪಿತ ಸಿಂತಮೆ ನಮ್ಮಡಿಗೆ ಹಾನಕ್ಕೆ ಬಡಿ ಸಿಂಪಿತೆ ಸಿವಲ್ಲ ಮತ್ತೆ ಅವಕುನ್ ಬೋರ್ अबे तुम लोग कतरवे हां नाइन वाले ಸಡತ ಬಾರು ಸಿಂತ ನಮ್ಮಿಡ ರಂಡೆ ಮಾವ ಮಲ್ಲ ಅವಿ ಆಜಿ ಬಂದು ಕಾಕು ಬಂದು ಮಂತ ಡೈರೆಕ್ಟ್ ಸಡತನೆ ಮತ್ತೆ ಅಗಂಡ ಡೈರೆಕ್ಟ್ కొందరు నావిన్ వాళ్ళ ಆಜಿ ಕಾಕು ఆది కాకుండా ఏ అది వాటర్ మంచి నాలుగు అవరాండు నా మంచి బెగ్ ಬೋನ್ ಸೀನ್ బెగ్ గింతని పాటలు దేవరికి పోతా మీరే ನಂಗೈನ ಬಲ್ ಕೋಯ ನೈಸಿ ಮತ್ತ ಕಾಕು ಆತಿನ ತೋ ಇಲ್ಲೇನೋಡ ಈ ಮದ ಜವಾನ್ దాక్షర్సలకి టీసరెన్స్ ಎಲ್ಲರು ಮರಡ್ವೆ ಅಲ್ಲ ಇಂಗ ತೇರ ಅಂಕೆ ಆಟನೆ ಪುಡ್ಸೆ ಎಲ್ಲ 25 ರೂಪಾಯಿ ಖಾಲಿ ಅಂತ ಇದೆಲ್ಲ 12.5 ಮನುಷ್ಯ 20 ರೂಪಾಯಿ ಇಕ್ಕೆ ಖಾಲಿ ತಕ 20 ರೂಪಾಯಿ ಊರು ಬಂದ್ ಕರಿತ तक माकुन बास्केट के लेनोडी मनांते बास्केट ये तो किसी वाय वाले अकुर मामरा गिद्दे मागल कवालिंद बतल किंततानो रंडन जोप्ती सुपर दोहान సూపర్ కి 10 रुपये कली अंतर निम किन बल 10 कली बार 12.5 तुम दोहन दाट आज के मला 10 गिरनी के अवरांड गिरनी के मत मला सोनवल टाइम निम नाक कली दाय नके 50 पैसा चले के ಅದು ಕೋಯಸೆಲ್ಲ ಅಗನ್ ತಾಕು ಅದು ಅಗನ್ ಮಂತ ಮಾಕು 12.5 ನಂಗ ಮೊದಲು ಪೆಜಿತ ಕೋಯೆ ಅದಾಂತಿ ಆಟನೆನ ಕೋಯ म्हणजे ಆಟನೆ ಮನಸು ಕಲಿಂದುರ್ ಕಿತನ ಆಟನೆ ಸಿದ್ಧಾಂತ ಕಿ ಮಾವಾಲ್ ಸುಸಮಂತ ಇನ್ ವನ್ನಗಡ ಕೋಯ ಮಾಮದಿರ್ಗ ಉಚುಸ ಮಂತ ಕೋಕೋ ನಾವ ಐಸತ ನೈಸಿ ಇಂಜಿನಿಯರ್ ಸಾರ್ ಕಿತೆ ನರಿತೆ ಅದು ಕೋಯ ಆಟನೆ ಪುಟತೆ ಕೈ ಜಾಗ ಇರಕ್ಕೆ ಸೂಪರ್ ದೋಹನ್ ತಮ್ಮ ಡೈರೆಕ್ಟ್ ಇಷ್ಟೇ ಅಂತ ಮಲ್ಲ ಕಲಿ ಸರ್ ಹಿಂಗ ಮರಡಿ ये सोडी अंतर कली वाले इता वदुंदी पारे मराठा और पारी वाले सीसी वांतर कली अंतर अगन मले अंत वन सीसी को मराठी के कली अगन मारा हां वरुण सर मंतर अदन लासा गिर मंदना हाय दमावा गास्केडल तत्ते रात आचोटोने
ಅದೇನ್ ಬಾರಿ ಇಂಕೆ ಮರಂಗ ವಾಲಿನ ವಾಲಿ ಅದು ಸೀನೆಗೆ ನಿಮ್ಮ ಮುಚ್ಚಿ ಬಲಿಬೇಕಿ ಬಗೆ ನಿಂಬೇಗಿತೆ ಮಾಂತೆ ಗರ್ತಲ್ಲಿ ನೀಕು ಬಾರಿ ವಾಂತರ ಕಲ್ಲಿಲೆ ಓಡ್ ಕೊಡ್ಕಿ ಮಾಡು ಬೋಂತೆ ವರ ನಿಮ್ಮ ಬಡಕ್ವನೆ ನಿಮ್ಮೆ ಉದ್ವಿ ನಿಮ್ಮೆ ದಾದಲ್ ವಾತ್ರ ದಾದನ್ ಹಾ ನಾಸಿ ಪರಿಸನ ಅಂತ ಇಂಕೆ ವಳಕನ ಇಂಕೆ ವಳಸಿಕೊಂಡು ಇತ 12.5 पारी गोपटी आणि सुपरगी मानली आश्चर्य वालकी महाग म्हणताय जो 12 रुपयांका 8 ने दोहाना ते दादल येतात 25 म्हणजे 12.5 आते की 25 माझे और दोस्ता वाले सी का म्हणता की अगटल टुकड़े की तो टुकड़े की होते वायो मला सोनवारी गेले तर टुकड़े तर सिलर गिर की होते सी बंदी कुछ कटिते ताकुस वाले इतक मावले ಏನು ಅಂತ ಮಂತಕ್ಕೆ ಅಗನೆ ತಾकुस वाले ನಿಮಗೆ ಬಗತ್ತೆ 825 पारी बोर येतो बोर येतो निमगे 12.5 या 5 रुपये की 12.5 माने मती मरटू ताकुस ಇದು ತಾकुस ಅಲ್ಲ ಆಸಿ ಅದು ಜೋಡಿ ಮಂದನೆಂಜರ ಅದೆನ್ ತಾकुस बाल 8 ने बुच्चो चला दादा नमगी हम तो करी काटिते एक मावी चोकट नाही पोया मिनिमल कोय बचो कोट ना ಇದು ವೀರ್ ಕರಿಯ ನೈತೆ ಈ ಮರಂಗಾನೆ ತೆಗೆ ಹಾಕೇನೆ ತಾಕಂತ ಹಾನೆ ತಾಕ ಬೈ ಕೇವಲ ಅವಸರ ಮಾಡ್ತಾರೆ ನಾಡಿ ಮರಂಗ ಸೇರ್ ಸೊಡಿತಗೆ ಹಿಂಗೆ ಪೆಂದೋ ಮರಂಗ ಅಂತ ಮಾವ ನಾಗುಕ್ ವೆಹಲೆಗೆ ಕಟಿನ್ ಮಂತಗೆ ನಾನು 12 रुपये आणि सुपरी ताकंत ಅದೇ ತಾकुस ಕಟ್ಟು ನವರಿನೋ ಎಷ್ಟು ಮಿಗೆ ಆಗ ಮಿ ಅಂತಾರ್ತಿ ಇದ್ರನ್ ಕಪಡೆ ಮನ ಅಂತ लागलीनाಗ ಹಿಂಜ ಈ ಕಪಡೆ की राणी कपडे ಮುಂದೆ ಮಲ್ಪಲ बा नाक्षदा आदि हटकन पे जासे अंदल वातो यार के मन मन वातो कपड़े दूसरा बोलतरी ಅಂತ अंदल वासी बोलतरी पजे यार मीन वर्क यार मीन वर्क मिच वासी मला पारी महाग बान म्हणते का नमटक बोसी आणि इष्टम नको या दादा ಅದಕ್ಕೆ ತಾತ ಊಟದ ಭಾಗನ ವಾಸಿ ಮಾಡ್ತಾರೆ ಹೋತಿ ದೋಸ್ತಿ ವಾಂತ ವಾಸಿ ಪಜೆ ಏರ್ ಮಿಹಿಲೆ बोलतरी पजे पुतुल वार से बगने के कमरी वार से कुसिते हांते से चिकन एयर मिशी तरवाल काय जन्मला बोल वार पारी ಮತ್ತೆ ಊರ್ಗ ಇಷ್ಟ ಮಂದ ರೋತ್ರ ಅದು ರೋತ್ರ ಕೊಯ ಪರವಾಟ ಅಂತ ಮೊಮ್ಮಟ आणि पोणीस कोमिन ननीर कोरड ఉంటే पूर्ण कपडे कोण सिगिर बरవచ్చు रणवरी म्हणत त्याला ಅದು ಊಟದ ಭಾಗ नाही कपडे कोरडी बरవచ్చు ಮತ್ತೆ ಖಚಿతంగా ಮಾತ್ರ ಮಹಾ ಊಟದ ಭಾಗನ कपडे एवढी कपडे मिळते एवढं काही जागा सोडवला ಅಂತ खाली गौर दान बोट ಅಂತಾಗ ನೌರಿನಿಂದ ನನ್ನ ತರ ಅಂತೆ ಕಾಲ್ ಜಾರು ಸರ್ವಲೆ ಕಾಲ್ ಜಾರು ಸೇನ್ ತರ್ತೆ ಪಿಶಿನ್ ವಾಯ ಆನ್ಗೆ ಟೀಚರ್ ಕಮ್ಮಿ ಕಾಯ್ದಂಗೆ ಕೀತ್ ಪಜೆ ಊರ ನಿಮಿಟ್ ಬಾರಿ ಏನು ಕೇಂದ್ರದಿಂದ ವಲ ಆಯೋ ಅದು ಊರ ಕರೆಕ್ಟ್ ಊರ ಅಂತ ಕೊನೆ ನಾಲ್ಕು चर्चा इथले ಚರ್ಚಾ ಅದಕ್ಕೆ ಮಾವ ಕಾಯ್ದ ಬೇಕಾದ ಮೊದಲು ತಲೆ ಆತಿ ಮಾಮ ಅಂತಾರಂತ ಸಂಜೆ ಆತಿ ಮಾಮ ಅಂತಾರಲಿಲ್ಲ ಅಂತ ಆತಿ ಮಾಮ ಅಂತ ಜನ ಮಹಾಗಲಿ ಹೀಗೆ ಕೊಟ್ಟ ಪೂಜೆ ದಸಂತ ನಾನು ಅದಾತ ಪಜ್ಜೆ ನಮ್ಮ ಕರಿಯ ಉಪಸಿಯು ಮಾನಾತೆ ಅವರು ಆತಿ ಮಾಮಲ್ಲಿ ನಿಲ್ಸಿನ ಮಾನ ಅಂತೆ ಅದು ವಿಧಿ ಕೊಡ್ತ ಪಜ್ಜೆ ಪೂಜೆ ದೋಸ ಅಂತಾರೆ ಪೂಜೆ ದೋಸಿ ಸುಳ್ಕೊಂಡು ಗೌರದಾನ ಗೌಟಮ್ನ ಉಪಸಿ ಕರಿಯ ಜಾಗದ ಗಾಯ್ತು ಉಪಸಿ ಅಂತಟಿ ಅದು ಜಾಗದಲ್ಲಿ ಅಗಡಿ ಅಂತಾರೆ ಮಾವು ಆತ ಆಗ ಅಂದಾಲ್ ನಿವೃಸಿತಾರ ಅಂತೆ ಸುಡ ಮಾಡಿ ಅದಕ್ಕೆ ಉಪ್ಪುಸಿಕೊಂಡು ನೋಡ್ಕೊಂಡಿದ್ದೀನಿ ಏನು ಬಂದು ಮಲ್ಲ కొన్ని ಜಾಗ ಮಾನ್ ಸುಡ್ತಾನೆ ಆತಿ ಮಾಮನ್ ತರವಲ್ ನಿಹಿ ಕೊಟ್ಟವಲ್ ಪೂಜೆ ದೋಸವಲ್ ಕರಿಯ ಉಪ್ಪುಸಿಕೊಂಡು ನಿವೃಸಿಕೊಂಡು ಅಗ್ಗ ಸೊನ್ವಲ್ ಅಗಟಲ್ ತಚ್ಚಿಕೊಂಡು ಮಲ್ಲ ಉದ್ವ ಇದ್ದುಂಡೆ ಚೀನ್ ಮಂದ ಅದೇನು ಸಾಟಿ ಮಹಾಗ ಹಾನ್ಸೆಲ್ ಮಹಾಗ ವಾಂತೆ ಆತಗೆ ವ್ಯಕ್ತನಿಗೆ ನಿಹಿ ಕೊಟ್ಟವಲ್ ಕೊಟ್ಟವಲ್ ಅದು ಬತವ್ ಕಾಯ್ದ ಕಿವಲ್ ಮಂತ ಅದು ಬಚ್ಚೋ ಕಿವಲ್ ಬತಿ ಕರಿಯ ಮಾತ್ರ ಉಪ್ಪುಸಿ ಮಡಸಲ್ ಅದೇ ನಿಲ್ಲೂಟ ಒಪ್ಪಲಿತ್ತೇನೆ ಡೈರೆಕ್ಟ್ ಹಾಕಿ ಸೊಡಿ ಗೋರ್ಧನ್ ಕೊಟ್ಟು ಸಂಜೆ ಅಗ ಕರಿಯ ಉಪ್ಪುಸಿ ತಾನ ಕಾಯ್ದ ಬದತು ಅಂತ అగటలు నిరుసుకుని సియు కోపన సియుండి వాని తీసుకుని వాటి ఉప్పు పజ్జೆ ಅದನ್ನು ಉಳಿಕೆ ಮಾಮನ ಅದಕ್ಕೆ ಮಾಡಿ ಮುಂದೆ ಕಾಯ್ದ ತಾಕುವ ಅಂತ ಬೋನ ಬಾ ಅಂತ ನಮ್ಮ ಗೊತ್ತಾಯಿವೆ ವ್ಯಾಪಾರ ಬೋನ ಮರಾಠಿ ನೀನು ವರ್ಸಲ್ಲ ಬಾರಿ म्हणताने बंदी पूस केलं पार्सन म्हणजे आ नित्य केना ಮಾಡಿ ವೆಡಿಕಲ್ ವಾತ ಅದನೆ ಏಕಿ ತಾಕ್ಸರ್ ಮಂತ ಪೂರ ದೇಶ ನಾಕಕ್ಕೆ ತಾಕನ ಅದನೆ म्हणजे ಇದನ್ನ 800 ಪಾಟ್ಲಲ್ಲಿ ಬೀರ್ಸೆ ಪೇಡತೋ ಪಾಟ್ಲ ಲಿಂಗಪುರ ಪಾಟ್ಲಿ ಕಿಯ ವಚ್ಚ ಗುಂದಿ ಗಂಟತಾರೆ
म्हणजे वेर पाटला सुद्धा निमदिरा म्हणजे वेर वेडील मायनल पाटला అవసరం చెల్లి वेडील मायनल खरे माता नालू कोयमंत आन చెల్లెర బాపు ఏం తుంగలితే వేనామా నాట్లో పియన చెల్లెకి అదిలింగా పొరతో वेडील వాసి బీర్సే పెట్ట వెతే కేందనకి కేందంతర బగ్గ అది మా ఉంది ముట్టి ఆయ బా అదేల్ సాటి ಬೋನ ನಾಟ್ನ ಓರೆ ಪಾಟ್ ಇದ್ದು ಪಾಟ್ಲನ್ ಸುಟ್ಕಿಸಿ ನೇಕಿ ಸಾಟಿತೆ ಬೋರ್ಗಿ वेडील वेहवल अधिकार सीम ನಿಮಿಂಕಿಗೆ ನೇಕಿ ಆಲ್ರೆಡಿ ಉಂದಿ ತಾಕಂತದ ಬರಲಂತೆ ಮಾಮ ನಾಕು ಕಡಿತೆ ಪೂರ ದೇಶನಾಗ ಉಂದಿ ನೇಕಿ ತಾಕಂತ ಹಾಗಟೆ ಮಂತ ಬಾರಿತೆ ನಮ್ಮ ತಾಕ ಸೀವಡ್ वेडील ಮೈನನ್ ವಡಕಾಯಿ ಸೀವಡ್ ನಮ್ಮ ನಿಮ್ ದೀರಾ ಮಾನಾಟ್ನ ಮಾತಾವ ನಿಮ್ಮ ಐವಿ ನಿ ಬೋನಿಂತೆ चिद्दू असल हिन म्हणत अదే साठी अదే लेकिन निम्के सीधा व्यक्ति म्हणतो निकुनु इन गोवर्धन गोटम सोनवालगी माव काय देन म्हणता मला बारीते मा ಊಟಡ ಬಾಗ್ನ ವರಂತ ಆಗ ಅದೇ साठी ಅದು ಊಟಡ ಬಾಗ್ನ ಕಪಡಿ ನಿಮ್ ರಟ್ ಕಪಡಿ ಮಿತಿಗೆ ದಿಷ್ಟಂ ನಕೋ ಏರ್ ಮಿಹಿಲೆ ಮೋಕ ಸೆಲೆ ನಮ್ ಕಪಡಿ ಪೋಣಸಿಂದ ಮಿತಿ ಖಚಿತಂಗ ಏರ್ ಮಿಹಿಲೆ ಅದ್ಭುತ ಕಪಡಿ ಪೋಣಸಿ ಮಾಜಿ ಗಮಿಡಗನ ಈಗ ನಮ್ಮಡ ಬೋಗಲ ಬರಸಿ ಅಂದ ಗೌರ್ಧನ್ ಗೋಟಮಲ್ ಮಾತೆ ಗಮಡಿ ಗಮಡಿ ಬದು ಅದ್ ಮನಂತ ಗೊತ್ತಲ್ಲ ಗಮಡಿ ದಾದಾ ಅದ್ ಗೊತ್ತಲ್ಲ ದೋತ್ರೆ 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 ಗಮಡಿ ತೊಡದಾಗ ವಾತ ಬತ್ತೆ ದೋತ್ರದ ಇದು ಆತ ಕಜ್ಜೆ ಬೋಗಲ ಬರಮಂತ ಅಬ್ಬುದ ಪಿ ಅಂತ ಹೇಳಂದಿಯ ಮತಲ ಮುಂದ ಸೀಮಾ ಪೂರ್ ವಾರಂತೆ ಅಸ್ಕೆ ಮಾಲೈನೆ ಪಾರಿಂಗ್ ಚಾಲ್ ಮಹಾಗ ಡೈರೆಕ್ಟ್ ಫೈಲ್ కొన్ని జాగా బదల మన తొంగరెన్ మంతట తాను బహాని ಏನ್ ಕೀ ಕಡಿತೆ ಏನ್ ತಟು ಇದಕ್ಕೆ ಬಹಾನ್ ಚರ್ಚ ಕಿಸೆ ಮಂತತಿ ಈ ಕೊನೆ ರಾಯ್ ಸೆಂಟರ್ ನ ಗಿರಿ ಬಾವು ಮಾ ಮೇಸುರಿಂದ ಕಸಿ ಕಾಮ್ ತಾಪಿಸೋಲಿ ಚೆಲ್ಲು ಥोड़े ತಾಪಿ ಮಹಾಕನ್ ಮಾಡ್ಕೋ ಮಮ್ಮಡೆ ಗಾಡಿ ಸೀತ ಹಿಂಗೆ ಬಂದೆ ಇವನ ಗಿರ್ನ ನೈ ಕಾಯ್ದಾ ಪೂಸ್ ಕಿ ಅಂತ ಮಾನಾಟ ಮಮ್ಮಡಿಗಿರ ಸರಿ ಇಲ್ಲಿ ಮೆಹಂತ ಮಾತ್ ಮೊದಲ್ ಗಾಟ ಪಾಜೆ इदे तालकांत मोदल नंबर नंग सोंजे रोतल चाहंजे पेजी तू जरा स्टीफन किस पेजी तू माले तोडतले इत कायदा आयनल बेरे पोद्रेकना 6 बजे गाडो सीत पेजी साई लकड़ी आनल वेर चले कैसे जेवन दानल वेर चले ओ तावा ना देहमा हानो चले मम्मा इन तासे मंद गाटो बिटा आरु सातो मता ए नवरी वो तो नाडी नल गाडो चले ये लकड़ी जेवन ते सीन ते काद लकड़ी जेवन बस के दादा ना कर 9 बजे मान दिनते अभी देवी आनल वेर चले अभी मात्र बकर सविंगे देवी आनल वेर चले ಎಲ್ಲಿ ಅರಸನ ಆಗ ಒಪ್ಪನೆ ಅಂತ ತಮ್ಮನಿ ಅವರು ಉಣ್ಣವರು ತಮ್ಮರು ಮಾತ್ರ ಕಾಲಡೆ ಮಾತಾಂಗೇನಂತೆ ಸೋನಿ ಆಕೆ ಬೈಲ ಕುಂತ ಪಸಂದನಿ ಅದು ಸಾರಿ ರೇ ಮತ್ತ ಆಟಕನೆ ಮುಕನೆ ಸರಿ ಮಾ ಏನ ಪಿಡಿತಾರ ಪುರ್ಸಿ ಪಾಡ್ತಲ್ಲ ವಾಚಲ್ಲ ರಾಮ್ ಬಡಿ ಹೋಯಂದು ಸಾಕಂತ ಓಡಿ ಬರ್ನೆ नेट बरक पोती तुम दत्तला के दोहवाल बहानो इन वाले इनके समझे पूजा पता न समझने कि नेमने वो आने से पता याद से डाल किसी भी तो दोहवाल की तब ये यहाँ ने दोहान तक दोहवाटा अबे वाताती के व्यक्ति वाता हमर मन तक अक्सर दान तटे पति बोरे बोरिंग मराठी के नेम ने समझे कि दादलो बोरे पति ना निंकिन मत चर्चा दे की ये चर्चा की हां अक्का दोहन तक बत काय तक दोहवाल मल्ल अगगिरे नाना अगगिर बाण आश्रम ಅಂತ ಅದು ಕನ್ನಡ ಜಾಗ ದಾಂತಟು ಹುಲಿ ಜಾವನ ಜಾಗ ಅಗ ಸಂಜಿ ಕರೆಕ್ ವಾಟ್ कोय बेहनो इंदक बात नाटन भारी नहीं है एकदम रोकत नहीं वाड़ी आज के वीर बदल केन तेरे देखो ಹುಲಿ ಜಾವನ ಕಾಯ್ದ ಅಂದ ಫಸ್ಟ್ ಅದು ಹುಲಿ ಜಾವ ಬಗಾಯ್ತೆ ದಿನ ತೆರಕಿ ಅಗನ್ ಲಗ್ಲಿ ಪಾಂತೆ ಬಗ ಪಾಂತೆ ಸಿಡೆ ಇಂತ ಸೇನೆ ಮತ್ತೆ ನಾಟನ ಬರ್ನೆ ಅಂತ ನಮ್ಮಡಿಗಿರ ಹಾನ್ ಕೂಬೆ ಮಾನ್ ತಸಾಂಜೆ ಮಾ ಚೋಕೋಡ್ ಸೇಲೆ ಸಂಜೆ जा सीधा जाना सब दुले उनी मावडा हनुमान मंदिर पाजे तान मुनन की कर तीन गिर की सेर मन हनुमान मंदिर तीन गिर की सेर मन मावे हनुमान जानो से सी मना दे उनी जाव पता लागल मन राम राम की इन कड बाय इंदन इरते बेले इंजुकु ನೀರು ತಾಕು ಸೇಂತ ಮಮ್ಮನಿಗೆ ಮೀಲೆ ಕರೆಕ್ಟ್ ಮಾತ್ರ ಹನುಮಾನ್ ಮಂದಿರ ತಕ ಹೋಸಿ ಗೋವರ್ಧನ್ ಗೋಟನ ಅದೇ ಮಾವ ಅಗನ್ ಪುಸ್ತೆ ದೋ ಅತ್ ವೇಹವಾಯ ತಾನ್ ಬಾರಿ ಏನಾಗದ ಹೋಗ್ತಿಕ್ಕೆ ನಾಲ್ಗಿ ವೇಹವಾಯ ನಿಮ್ ಮಾಡದ ದೋಸ್ತಿ ಬಾರಿತೆ ನೀಗಿವೆ ಹವಾ ಅಂತಿದೆ ಹಾ చూడ ಬೋನಗಿ ಕರೆಕ್ಟ್ ಹಾ ಬೋನಗಿ ಕೊಂತ ಮನೆ ಗ್ರಾಂಡ್ ಬಾನ್ क्वालिटी वाले समाजದಾಗ
करे माया नायन वाला आचोर वाले तेरू आम्ही माग मस्तेर काय दान बारीक ಸರ್ಪಲ್ ಸಾಬುಲಿ ಕೋಯ ಬತಲ್ ಮಂತಿದೆ ನನ್ನಂಗ ಇತ್ತು ಅದೇ ಕೋಯ ವಾಯ ಅದ್ ನಾಟ್ನೋ ವೆಡಿಲ್ ಮಾಯನಂ ಅಂತ इसके चर्चा దాదాలితో పటేల్ నాయో అందరూ కోయాలు ఖచ్చితంగా నారు నాట్నో కోట్ల అనుకుంది బతల్ మాడు राइस अंटर मंत बाग मा चुडूस इबदो 10 पंचायत नगयो 20 पंचायत दूसरो नाट संधि धंधा तुंगाड मति मर्मी कायदतगा मात्रम बदगिर नाट नो वेडिल करे मातो मन तोरते ओर माइनल वेस्त तुन दूसरो नाट नो दिखेना अग्गा सेल्ले नन्नाई पाटल ना नाटे निम बोली इन्वॉल्व आइ बकने ಈತಲ್ ಚರ್ಚಾ ಆದೆ ದೇವದೇವಿ ನಾಯ ಉಂತಿ ಕಿಚ್ಚೋರ್ walkan ತಬ ತಕ ಸೊತ್ತ ಮೂರೈ ಏಜಿ ಮಂದಲ ಏನ್ ಕಲ್ಸಲೆ ಪರಿಸ್ಥಿತಿ ಬರ್ತವರ ಪೆದಲ್ ಪಾನಿ ಮಾಗ ಸಕ್ಕಲಾಗಿ ಸರಿ ಸಕ್ಕಲ್ ತಕ ಕರುಸಿಯನ ಏ ಕರುಸಿಯನಕ್ಕೆ ನಾನು ಕೇಂಜನ ಅಗ್ಗ ಕಲ್ಪುಸಿ ವಲ್ ಬತತಾ ನಿಂತರು ಬತಂಗೆ सोरिक ना बोना बोना यो बोना बोना मंगम नियाडो हाँ खरका खान बदनाट नो दिसे पेटा नवराल पकड़ लो मंगम लिंगापुर तरो आने तेल सोडते ಏನ್ ಜವಾಯ್ ನೀವು ಬತ್ ನಿಮ್ಮ ಬತ್ತ ಕಿವಂದಿದೆ ನಿಮ್ಮೆ ಚಾಬಾರಿ ಐತಿ ನಿಮ್ಮ ಬತ್ತ ಕಿವಂದಿದೆ ಅವ್ಯಾ ತಾನ ಮಾನ್ ನಿಮ್ಮ ಬತ್ತ ಕಿವನಿ ಬೋರ್ತೆ ಹಾನಿತ್ತು ನಿಮ್ಮೆ ನಿಮ್ ಬತಾಲೆಂಗೆ ನಿಮ್ಮ ಬತ್ತ ನಿಮ್ಮೆ ಏಟಿ ಬೀಪನಿ ಉಂಕು ಸಿವಿರ್ ತಗೊಂಡು ಆರ್ಸ ಅಂತ ಲಾಗಾರ ದಿವ್ಸ ಮಕ್ಕ ఎందుకే ఊరెందలే మరటికి బత్తలకి మంత ఊరెందలే మరటికి లావ మరి మంగళ తెలియ ఇప్పుడు నన్ను పారుకు ఇది కుర్తి కడెత్తా గారక మా గారక కుర్తి వాయి మరి ఇంకా రోయిత వాలే घंटा पानी घंटा बाट बाट चलते पानी गोटे बाटे तो हमने सी बात कर दी हां रेडी कर